ತುಂಬುದ ಕಿರೆ ಪೋನಾಗ ನೆಟ್ಟಿ ಜಾನುವಾರ ಪಂಪುಗು ಅಂದತ್ತನ. Hi guys, welcome to my YouTube channel. ತಾನು ತೋಟದಂಚಿಗೆ ಪೋಂದಿಲ್ಲ ಕುಜಲ್ದೆತ್ತಿನಿ ಮುರಾನಿ ಶಾರ್ಟ್ ಮಂತಿನಿ ಇವು ಸಾದಿ ಮುಚ್ಚಿದು ಅದನ್ನು ದಾದಾಲ ಇಪ್ಪು ನೆಟ್ಟು ನೆಟ್ಟೆ ಪೋಯಿ ನೆಟ್ಟೆಲ್ಲ ಬಲ್ಲೆ ಜಿಂಜಿದಿಂಡು ಆಪೆದೆಲ್ಲ ಅಲ್ದಾಗಿನ ತೋಟ ಇತ್ತೆ ಕನಿಟ್ಟೆ ಅದೇ ಅನ್ಕೊಂಡಿಲ್ಲ ಒಂದು ಕಂಡೆ ಎಂಕ್ಲ ಬುಕ್ಕ ಮುಳುಂಜಿ ಮಲ್ಲ ಕಿರೆ ಉಂಡು ಮಾತ್ರ ದುಂಬುದ ಕಿರೆ ದುಂಬು ಪೂರ ನೆಟ್ಟೆಂಕ್ಲ ಎನ್ನ ಪೊಪ್ಪ ಕಂಡಡ ಇತ್ತನಾಗ ನೆಟ್ಟು ಪೂರ ಮೀಯೊಂದಿತ್ತೇರಿ ಇತ್ತೆ ಕಂಡ ಈ ವರ್ಷ ಸಾಗೋಲಿ ಮಂತಜ್ಜ ಪಂಡ ಯಾನ್ಲ ನೆಟ್ಟು ಮೀಂದಿದೆ ಈ ಕಿರೆಟ್ ಒಂದು ಸೆಡ್ ಪಂಪುಗು ಅಂದತ್ತನ ಪಂಡ ಇತ್ತೆ ಪಂಪ್ ಆಲಾಂಡು ತೂಲೆ ಕಂಡ ತೂಲೆ ಇಡೀಕ ಬಲ್ಲೆ ಜಿಂಜಿದು ಪೋತುಂಡು ಮುರಳಿ ಬಣ್ಣಗ ಮಾತ್ರ ಬಲ್ಲೆ ಇಜ್ಜನ ಈತ ಮಲ್ಲ ಮಸ್ತ್ ಬಲ್ಲೆ ಆತ ನೋಡಿ ತುಲೈತೆ ಬಲ್ಲೆ ಪೂರ ಜಿಂಜಿದು ಪೋತುಂಡು ಅಂಚೆ ಯಾನ್ವರನೆ ಮುರಣಿ ಬತ್ತನೆತ್ತು ಯಾನ್ವರನೆ ಮಸ್ತ್ ಟೈಮ್ ಮಾಡ ಮಾತ್ರ ಅಂಚ ಬಲ್ಲೆ ಪೂರ ಮಸ್ತ್ ಜಿಂಜಿದು ಪೋತುಂಡು ಅಪ್ಪ ಕ್ಲೀನ್ ಇತ್ತು ಯಾನ್ ಬರನೆ ಸಾಧಾರಣ ಅಡ್ಡಿಂಗಳು ಜಾಸ್ತಿ ನಾನು ಈ ಸೈಡ್ ತುಲೆ ಎಂಕ್ಲ ತೋಟ ಮಲ್ಲ ತೋಟಂದು ಪಂಡ ಕಂಗಿತ್ತು ಅವು ನೀರಿಜ್ಜಂದೆ ಫಸ್ಟಿಗೆ ಕಂಗು ಬರ ಸೈತ್ ಪೋಂಡು ಚೂರು ಕಂಗುಂಡು ನಡುಟ ಅಲ್ಲೊಂಜಿ ಕಡೆ ಮೂಡು ಈ ಸೈಡ್ ಈ ಪ್ಲೇಸಿಗೆ ಮಲ್ಲ ಬರೆ ಬರೆ ಇತ್ತದ ಅವು ಇಂಕ್ಲಿಗಿತ್ತೆ ಪೋಪ್ ನಡಕಿಜ್ಜೆ ಅಂಚಿಗೆ ಅವು ಬರೆದೆ ಪಡತೆ ಅಂಚೆ ಪೋಲಿ ಫೋನಲ್ಲಿ ಇತ್ತೆ ಪೂರ ಮಸ್ತ್ ಬಲ್ಲೆ ಜಿಂಜಿದ ದಾದ ಇತ್ತು ನಡ ಗೊತ್ತಾಗ ನೆಟ್ಟೆ ಅಂಚೆ ಗಂಜಿ ಗುಡಿ ಬರುಂಡು ಇತ್ತೆ ಮೂಡು ಮಸ್ತ್ ಬಲ್ಲೆ ಜಿಂಜಿದ ಗೋತನು ದಾದಂಪಣಿ ಅಂದಲ್ಲ ಅಲ್ಲ ಪೋಂದುಲ್ಲೆ ಕಾಡುದಲ್ಲ ಕಾತನ ದಾದ ಬಲ್ಲೆ ದಾದ ಬಲ್ಲೆ ಅಬ್ಬೋ ದೇವರೇ ಒಂದು ದೈವದ ಗುಡಿ ಆಪೆಕ್ ನಾಗನ ಗುಡಿ ಉಂಡು ಅಂಚೆ ಪೋಪುಜಿ ಅಂಡೆ ಕಡೆ ಮೀನು ಕಜಿಪು ತಿಂದೇನೆ ಅಂಚ ಒಂದು ದೈವದ ಗುಡಿ ಆರ್ನ ನಾಗ ನಾಗ ಚಾಮುಂಡಿಲಲ್ಲಿ ನಾಗ ನಾಗನಲ ಒಂದು ಗುಡಿ ಉಂದುಂಡು ಕಟ್ಟೆ ಉಂಡು ಒಂದು ಗುಳಿಗನೆಲ್ಲ ಪಂಜಿರ್ನೆಲ್ಲ ಮತ್ತು ಎಷ್ಟು ದೂರ ತೂಪವೆ ಮುಟ್ಟಾಗ ಪೋಪುಜಿ ಎಂಕ್ಲ ಉರಮಲ್ ಬೈಲ್ದ ಒಂದು ನಾಗನ ಕಟ್ಟೆದ ತೂತೇರು ಕಟ್ಟೆ ಒಂದು ಪಂಜುರ್ಲಿ ಒಂದು ಗುಲಿಗ ಗುಲಿಗ ಕಟ್ಟೆ ಇಂಚಿನ ಲಾಗ್ ಮಂತೀನಿ ಪಂಡ ನಮ್ಮ ತೋಟ ತೂಪಾಗ ಬೊಕ್ಕ ಪಂಡ ಮೂಡು ಕಟ್ಟೆ ನಮ್ಮ ಪುರಮಲ್ ಬೈಲ್ದ ನಾಗನ ಕಟ್ಟೆ ಬೊಕ್ಕ ನಾಗ ಚಾಮುಂಡಿ ಗುಲಿಗ ಪಂಜುರ್ಲಿ ದೈವದ ಪೂರ ತೂಲೆ ಕ್ಲೀನ್ ಉಂಟು ಪೇರ್ತನ ಮರಿಯಲತೆ ಏತ್ ಪಂತ ಇರ್ತನಲ್ಲ ಅಂಚೆ ಜಿಂಜನ ಬರ್ಪುಂಡು ಅಂಚ ಬಲ್ಲೆ ಪೂರ ಮಸ್ತ್ ಜಿಂಜಿದೆನು ಈ ಮಲ್ಲ ಪುನರ್ಬಲಿತ ಮರ ಆತಂಡೆ ಆ ನೆಟ್ಟು ಏತು ಏತು ಮಲ್ಲ ಆಡು ಅಂಡೆ ನೆಟ್ಟು ಪುನರ್ಬಲಿ ಆಪಣೆ ಹೆಚ್ಚು ಅಂಡ ಬೊಕ್ಕೊಂಜಿ ದಾದ ಪಂಡ ವಿಶೇಷ ಪಂಡ ಐಕೊಂಜಿ ಎಲ್ಲಿ ದೈ ಉಂಡು ಮೂರು ಮುಟ್ಟಾಡಿ ಎಂದು ಈ ದೈ ಉಂಡು ನೆಟ್ಟು ರಾಶಿ ರಾಶಿ ಆಪುಂಡು ವರ್ಷಾಗ್ಲ ವರ್ಷಾಗ್ಲ ಎಂಕ್ಲೆಗ್ ಪುನರ್ಬಲಿ ತಿಕ್ಕೊಂಡು ನೆಟ್ಟು ಮಸ್ತ್ ತಿಕ್ಕೊಂಡು ಅಂಡ ಆ ಮರಟ್ಟು ದಾಲೆಜ್ಜಿ ಅವು ಮಲ್ಲೆ ಆತನೆ ಮಾತ್ರ ದಾಲ ಕೊರ್ಪುನಲೆಜ್ಜಿ ಇಂದು ಇಜ್ಜಿ ದಾದನ ಮಾತ್ರ ದಾದನ ಅಜ್ಜಿ ಪನೊಂದಿತ್ತೇರು ದಾಲ ತಿಕ್ಕುಜಿ ನೆಟ್ಟು ದಾಲ ನೆಟ್ಟು ಒಂಜಿ ಈತ್ ನೆಟ್ಟು ಆತುಜಿ ಪನ್ಪೇರು ದಾದ ಇಟ್ಟಂಡ ಅವು ಎಲ್ಲೇ ದೈ ಅಂಡಲ ಎಡ್ಡೆ ಕೊರ್ಪುನು ಮಾತ್ರ ಪುನರ್ಪುಳಿ ಮಾತ್ರ ಎಡ್ಡೆ ಆಪುನ ಇಟ್ಟು ಮತ್ತೆ ನಾನು ಒಯ್ಟೆ ಪೋಪುನ ಪಂಜಿಲು ಪೂರ ಪೋತನ ಕಾಡ್ದ ಪಜ್ಜಿದಲ ಪೂರ ತೋಜಿನಲ್ಲಿ ಪಾಸ್ అయినಲಕ ಬಲ್ಲೆ ಪೊಡಿ ಪೊಡಿ ಆತನು ನಾನಿತ್ತೆ ಒಯ್ಟೆ ಪೋಪುನ ಆತನು ಸೀದಾ ಬತ್ತೆ ಮಾತ್ರ ತೋಟದುಲೈ ಇತ್ತೆ ಬಲ್ಲೆ ಜಿಂಜಿನೇಡು ಪೋಡಿಗೆಲ್ಲ ಆಪುಂಡು ಕಾರ್ದಿಯರ ಇತ್ತೆ ಪೋಕ ಇತ್ತಾನಡೊಂಜಿ ಕಡೆ ಪೋಡತಿತ್ತೆ ಬತ್ತದಾತನು ಆಮೇಲೆ ಆಣೆ ಪೋಂದಿಲ್ಲ ಎಕಡೆ ಬತ್ತನೆ ಇಟ್ಟೇನೆ ಆ ಪೆಡೊಂಜಿ ಸುತ್ತ ಅದು ಇತ್ತೆ ಬತ್ತೆ ಇಂಚಿಗೆ ಅಂಚ ತೂಕ ನನ್ನ ಬೇತದ ಅದನ್ನು ತೇರು ತುಕ್ಕನ ತೂಕ ದುಮ್ಮು ಪೋಯಿ ಅಬ್ಬ ಎಂಚನ ಬಲ್ಲೆ ಇಂಚು ಬತ್ತೆ ತೋಟ ಐತೆ ನಡತೊಂದು ಕಂಚಿಪುರ ಉಂಡು ತೋಟ ಮಸ್ತ್ ತೋಟ ಉಂಡು ಅಂಚಿಕಡ ಅಂಡ ನಮ್ಮ ತೋಟ ಅತ್ತು ನಮ್ಮ ತೋಟ ಪೂರ ನಿಗಲೆ ತೂಪ ಆಯ್ತು ಗಾಯ್ಸ್. ಮಸ್ತ್ ನಡಪೇರು ಉಂಡು ಮಸ್ತ್ ಬತ್ತೆ ಇಂಚಿಗೆ ತೋಟ ಇಂಕ್ಲ ಚೂರು ಇಂಕ್ಲ ಮಲ್ಲ ತೋಟ ಬಂಡ ಚೂರು ಲಾಂಗ್ ಇಡೆ ಲಾಂಗ್ ಇಪ್ಪುನಿ ಅಂಡ ಎಲ್ಲಿ ತೋಟ ಉಂಡು ಇಂದೆ ತೂಲೆ ಎಂದು ಊರಮಾಲ್ ಬೈಲು ಕಂಡ ಸಾಗುಲಿ ದಾಲ ಮನ್ಪುಜೇರು ನನಗೆ ತೋಜುಡು ಕಲ್ಲೊಂಜಿ ಉಂಡು ಲಾಸ್ಟ್ ಡೆ ಅವಲ ಮನ್ಪುಜೇರು ತೋಜು ಐತಾಪೆಗದ ಮನ್ಪುರು ಪುನಿ ತಾಪೆಗದ ಕಂದು ಪೂರ ಮೂಲೆ ಪೂರ ಅಂದುಲ ಕಂಡ ಇತ್ತು ನೆನ್ನು ತೋಟ ತೀರೆ ಒಂದು ಮಾಮನಗ್ಲ ಕಾಪೆಕ್ ಮಾಮಿನಗ್ಲ ತೋಟ ಫುಲ್ ಒಂದು ಊರಮಾಲ್ ಬೈಲು ಫುಲ್ಲು ಐತೆ ತೋಟ ಕಂಡ ಪೂರ ಇತ್ತು ಕಂಡ ಪೂರ ಇತ್ತು ಪೂರ ತೋಟ ಇತ್ತು ಇಲ್ಲಿ ಪೂರ ಆತಂದು ದೋಣ ಮುರಂದಿನಿ ಕಂಗು ಅಂಚೆಲ್ಲಿ ಉಂಡು ಕಡೆ ಪಾಪಡ ಬತ್ತೆ ಆಡಿಗೆ ಪಲ್ಕೊಂಡಿತ್ತು ದಾದಾಪಣ ಮೆಲ್ಲ ಮೆಲ್ಲ ಪೋಡಾತೆ ನಿಂಗಳ ಕಂಡ ಪಂಡದೆ ಆಗಣ ಕಟ್ಟೆ ನಂದು ಎಂದೆ ಈ ಪೆಕಡೆ ಅದು ಝೂಮ್ ಅಂತದ್ದು ನಿಕ್ಲೆ ತೂಪ ಒಂದುಲ್ಲ. ಅದು ಸಂಕದ ಸ್ಟೆಪ್ ಪೊಲಿದು ಹೋಗ್ತಾನೆ ಲಾಸ್ಟ್ ಟೈಮ್ ಯಾರು ನಡ್ಕೊಂಡು ಪೋನಾಗ ನೆಟ್ಟಿ ಬೂರ್ದಿನಿ ಈಡೆಗೆ ತೋಡಿಗೆ ಕೊತ್ತ ಪಂಚದ ಗ್ರಿಂಚಿನ ಪಂಡದ ಇಂಚ ಸ್ಟೆಪ್ ಮಂತು ಕೊರಿಯರು ಮತ್ತು ಪಾರೈತ ಪೂರೆಲ್ಲ ಸುಲಭ ಆಗ್ತದೆ ಜನ ಒಂಜಿ ಬೆದ್ರದ ಒಂದು ಕೈ ಸಂಘದ ಕೊಂಚ ಮಂತದ್ದು ಮಂತಿತ್ತಾರೆ ಪಂಡ ಪಾರೆಲ್ಲ ಕೊಡಿಗೆ ಒಂದಿತ್ತು ಚೆಂದು ತೊಂದರೆ ಅಜ್ಜಿ ಶೋಕ್ ಮಂತಿದೆ ಪಾರ ಸುಲಭ ಆಗ್ತದೆ ಈಸಿ ಆಗ್ತದೆ ಒಂದು ಸಂಕ ಒಂದು ಓಲ್ಡ್ ಸಂಕ ನಲ್ಲ ವೀಡಿಯೋ ಉಂಡು ನೆಕ್ಸ್ಟ್ ಪಾರ್ಟ್ 2 ತೂಪ ವ್ಯಾನ್ ಗಾಯ್ಸ್. ತೋಟದಂಚಿಪುರ ಪೋದು ತೂಪ ಐತೆ ತೋಟದಂಚಿಪುರ ಪೋದು ಬತ್ತನೆ ನಾನೈತೆ ಇಲ್ಲಾಡೆ ಪೋಪುನು ಇಲ್ಲೆಲ್ಲ ಪಂತು ಜಾನ ತೋಟದಂಚಿ ಪೋಪೆಂದು ಅಮ್ಮಡಲ್ಲ ಮತ್ತು ನಾನು ಬತ್ತೆ ಇಲ್ಲ ದಂಚಿಗೆ. Okay guys, next the video ತಿಕ್ಕುಗ. Take care, bye.